ಎಂಗ್ಲಿತ್ತೆ ಕುಂಬ್ಳೆ ಜಾತ್ರೆ ಪೋಂದುಲ್ಲ ಟೆಂಪಲ್ ಪೋಂದುಲ್ಲ ಎಂಗ್ಲಿತ್ತೆ ರೋಡುಲ್ಲ ಬಂಡ ಕಾರಿಡು ಪೋಂದುಲ್ಲ ಎಂಗ್ಲಿತ್ತೆ ಕಾರಿಡು ಪೋಂದುಲ್ಲ ಎಂಗ್ಲು ಉಪ್ಪಲ ರೀಚ್ ಆಯ್ನೈತೆ ನನಲುಂಡು ಮಸ್ತ್ ಬಾಯರ್ ಸ್ಮಾರ್ಟ್ ವಿಷನ್ ದ ಫ್ಯಾಮಿಲಿ ಉಂಡು ಮೂಲು ಹೈ ಮಲ್ ಪ್ಲೇ ಗೈಸ್ ಏರ್ಲ ತೋಜುಂದಿಜ್ಜೆನ್ನ ಒಟ್ಟಿನ ಜಕ್ಕಿಳ್ಳು ಕುಲ್ಲೊಂದಲ್ಲ ಹಾಯ್ ಗೈಸ್ ಡ್ರೈವರ್ನ ತೂಲೆ ಓಕೆ ಗೈಸ್ ನಿಕ್ಲಿಗೆ ಅನ್ಬು ಕಾಲ್ಪ ದಿಕ್ಕುವೆ ಬೈ ಪಾರ್ಕಿಂಗ್ ಪೂರ ಫುಲ್ ನಿಕ್ಲೆ ಗಾಡಿ ದಿಯರ ಜಾಗಿಜ್ಜಿ ಯಾ ಗೈಸ್ ಎಂಕ್ಲೆ ಕುಂಬ್ಳೆ ಟೆಂಪಲ್ ರೀಚ್ ಆಯ ಎಂಗ್ಲು ಇತ್ತು ಜನ ವೈದ ನನಲು ಒಳ್ಳೆರು ಪಾರ್ಟ್ನರ್ಸ್ ಆಗ್ಲು ಬರೀ ಟೆಂಪಲ್ದು ಲೈವ್ ಓದ್ತೀರಿ ಎಂಗ್ಲು ಮೂಲು ಪಿದಾಯಿ ಕಾತಂದುಲ್ಲ ಮೂಲು 3 ಲಕ್ಷದ ಗೂಡು ದೀಪ ಬಾರ್ದೇರು ತೂಲಿ ಕ್ರೌಡ್ ಉಂಟು ಕುಂಬ್ಳೆದ ಗೈಸ್ ತುಲೆ ಕುಂಬ್ಳೆ ಬೆಡಿದುಲೆ ಗೈಸ್ ಟಾಪ ಪುಡನಲ್ಲಿ ತಟಪಟ ಬರ್ಬಿದಿ ಕೊಂಚಿ ನ್ಯೂ ಸಬ್ಸ್ಕ್ರೈಬರ್ ದಿಕ್ಕೇರು ನಮ್ಮ ಚಾನಲ್ ತೂಪೇರಿಗೆ ಬೇರೆ ಬೇರೆ ಪೂರ ಎಲ್ಲ ಫಾಲೋ ಮಾಡ್ತೇವೆ
ಕೋರ್ಲೆ ಮನಸ್ಸಲ್ಲ ಮಾಡ್ತಲೆ ಸ್ಕೂಲ್ ಬೇಡಿ ತುದು ಬತ್ತಿನ ಪೂರ ಸೈಯರೆ ಗುರ್ದ ಬುಲು ಮೋಯ ಮೋಯ ಆತನ ಅರ್ಥ ಪೋಂಡೆ ಓಲಾವಿ ಕುಂಬ್ಲದ ಪೆಡಿ ಅತ್ತ ಮಾರೆ ತುಲೆ ಇನಿ ಗ್ಲಾಸ್ ಇನಿ ಎಲ್ಲ ಗ್ಲಾಸ್ ಅದ ಈ गाइस इंग्लिश तेक्स्पोदाडे पोंदुल्ला ए बोलिस्ट बंतोली अंड तो सब्सक्राइब मल्पर ಉಲಯನ್ ಸುತ್ತಾಗಿರ ಫಿದಯಣ್ಣ ಸುತ್ತಾಕ ಅದ ಹಾ ಬಲ್ಲೆ ಬಲೆ ಬಲೆ ಗಾಯ್ಸ್ ಬಲ್ಲೆ ಬಲೆ ಬಲೆ ಕುಂಬ್ಲೆಗ್ ಬಲೆ ನಮ್ಮ ಎಕ್ಸ್ಪೋದಾಡೆ ಬತ್ತ ಬಲೆ ಪೋಯಿ ಉಲೈ ಪೋಯಿ ಅಲ್ಪನೇ ಕ್ರೌಡ್ ಅಲ್ತಿರ್ದು ಜಾಸ್ತಿ ಮೂಲು ಉಂತಿರದಿ ರುಚಿ ಅಂತದ ಶಾಂಪು ಬರ್ದ ನೀರು ತುಲೆ ಕಾರಡ ಕೊಲ್ಲುಗಾನ मस्त टायर्ड आता नडतून पोयरला ಒಂದು ಜಿಂಕ್ಲೆಗೆ ಅನಾ ಪೋಪನಿ ಏನಿತ ಲಾಗ್ ನಿಕ್ಲೆ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅವೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಬೋಟ್ಸಿ ಗುಡ್ ನೈಟ್ ಟೇಕ್ ಕೇರ್ ಬೈ ಬೈ